ನಮಸ್ಕಾರ. ನಮಸ್ಕಾರ. ಒಂಜಿ ನಿಮಿಷ. ಹಲೋ, ಯಾನ್ ಮುನ್ನಬಾಯಿ ಬಾತಿರ್ನು ಅನ್ನ ನಮ್ಮ ಪೂರ 2 CR 3 CR 4 CR ಒಂದು ಇರೆಗ್ ಯಾನಿನಿ 1 CR ಇನಿ ಕೊರ್ಪೆ ಬೊಕ್ಕೊಂಜಿ CR ಯಾನ್ ಸೋಮವಾರ ಮುಟ್ಟವೆ ಅನ್ನ ಅಂದಪ್ಪ ನಮ್ಮತ್ತೆ ಬೊಲ್ದು ಮಲ್ಪರೆಗೆ ಇಪ್ಪುನ್ ಒಂದು 500 ತಾವತ್ತೆ ವಾ ಯಾನು ವಿಟಲೇಂದು ಅನ್ನ ಗುರ್ತ ಕಾಸ್ ಕಾಪಿತಿನೇನ್ ಬೊಲ್ದು ಮಲ್ತು ಕೊರ್ಪೆ ಅಂತಾರ ಅಂದ ಒಂದು ಏತ್ ಬತ್ತಾ ಇದ್ದಾರೆ 5 ಲಕ್ಷ ಉಂಡು ಅವೊಂಜಿ ಗುರುಜಿ ಹತ್ತ ಬಲ್ಲ ಹಾತ ಐಂದೆ ಬಗಲು ಲಕ್ಷಗೆ ಯಾನ್ ಇನಿ ಮುಟ್ಟ ಕೈ ಬಾರ್ದು ಜಾನ್ ಅತ್ತನೆ ಕೊಂಜ ಕೈ ಬಾಡ್ಲಿ ಒಂಜಿ ಕೈ ಬಾಡ್ಲಿ ಉಪ್ಪಡು ಎಂಕ್ಲೊಂಚೂರು ಬಂಗೋಡಿ ತಿನ್ನಡು ಮಾತ್ರ ಹೆಚ್ಚಿನ ನಿಗಲೆಂತೂ ನಗ ಪಾಪದ ಗಲ್ಲಕ ತೂಜುಣು ಇಂಚಿ ಕೊರ್ಲೆ ಸ್ವಾಮಿ ನಿನ್ನಂಚಿನ ಮೇಲೆ ದೀಕ್ಷೋ ಅಣ್ಣೋ ನಮಸ್ತೆ ನಮಸ್ತೆ ನಮಸ್ಕಾರ ನೋಡೆ ಮಿಷಿನ್ ಪಾಡ್ರೆ ಕುಂಟತ್ತವು ಗೆನ್ಪೆರೆ ಕೌಂಟಿಂಗ್ ನಿಖಿಲೆ ಕೊಂಚ ಗುಡ್ ನ್ಯೂಸ್ ಪಾನೋಡೊಂದು ಪನ್ಲೆ ಎಂಕ್ ನೆಟ್ 10 ಪೈಸೆ ಕಮಿಷನ್ ಬುರ್ಚಿ ಪೂರ ನಿಗಲ್ ಕೊರ್ನಾತೆ ಬರ್ತಿ ಕೊರ್ಪೆನ್ ನಿಗಲೆನ್ ತೂನನೆ ಪಾಪದ ಗಲ್ಲಕ ತೋಜುವರೆ ಎಂಕ್ ಪಾಪನೇ ಜಿನಲ್ಲ I am trying to tell English and cost. Let him talk. ಊರ್ದಾಗಲ್ ಪುರ ನನ್ ಬೊಲ್ದು ಮಲ್ಪುನಿ ಎಂದಿಲೆಪ್ಪುನ್ ಕುಜಲ ಹತ್ತತ್ತೆ ನೋಟ್ ಮುರಾಣಿ ಜಯಲಲಿತ ಬತ್ತುತ್ತೀರು ಕಪ್ಪು ಕಾಸಿನ ಮೂಲ್ ಬತ್ತು ಬೊಲ್ದು ಮಲ್ತು ಪೋಯಿರು ಪಾರ್ತಿರ್ಬೋತಿರತ್ತ ಬೊಲ್ದು ಮಲ್ತು ಪಕ್ಕ ತೀರ್ನಿ ಯಾರು ಬೊಲ್ದು ಮಲ್ತಿನ ಮುರಾಣಿ ಸಣ್ಣಿಲಿ ಒಂದು ಕುಡ್ಲಾ ಬತ್ತುತ್ತು ಸಂಜೆಲ್ಲಿ ಸನ್ನಿಲಿ ಏನ್ ಮಾಡ ಪೊಣ್ಣು ಮೇವು ಬಣ್ಣಗ ಬರ್ಸ ಬೊಲ್ಲ ಇದೇ ಬಣ್ಣಗ ಚಂಡಿಯಾಲ್ ఒక ಮೂಲ್ ಬತ್ತಿ ಚೇಂಜ್ ಮಲ್ತು ಪೋಯಿ ಸೀರನಾ ನೋಟು ಒಂದು ಕೋಲ್ಡ್ ದಾತಗೆ ತೊಂಬಾರೆ ಬರ್ಚಿ ಸೋಡಾ ಬರ್ಚಿ ಎಂಗ್ ಐಸಾವು ಪಾಡೆ ರತ್ತು ಮೇ ಬಾಜೆಲ್ ಗೆಣ್ಣೆ ಆಜನ ಬರ್ಚನ ಕಾಸೊಂಜಿ ಕೊರ್ತು ಕೊರ್ಕ ಬಯ್ಯದನ ಒಂಚೂರು ಪಾಡ್ದೊಲಿ ಕಾಂಡೆ ಮಾತ ಸೆಕೆಂಡ್ ಹ್ಯಾಂಡ್ ದೋಜನ್ ಸೇಲ್ ದನ ಅಂದತ ಕುಲ್ಲೆ ಬತ್ತೆ 500 ತಾವತ್ತಿ ಭಯಂಕರ ಬಿಸಿಯ ಅಂದಪ್ಪ ಅರಟ ಪಂಡ ವಾ ಬೇಲೆಲ್ಲ ಆಪುಜಿಂದಿ ಜನ ನನಗೆ ಬರ್ತಡೆ ಒಂಜಿ ಮಾತ್ರ ಬಾರಿ ಗೌಜಿನ ಕುಲ್ಲೆ ಬತ್ತೆ ದೇವೇರು ನಮ್ಮ ಬಿಹೈಂಡ್ ಉಲ್ಲೇರ್ ಬಂದ್ಬಿಡಕ್ಕೆ ಸಾಕ್ಷಿ ಅಂದ್ ಆ ಜನ ದೈವ ಭಕ್ತಿ ಕೆಬಿಟ್ ತುಳಸ್ತಿಯಾರ ಕುಲ್ಲೆ ಬತ್ತೆ 500 ತಾವತ್ತಿ 500 ದಂಡ ಎಡ್ಡೆ ಅಂದ್ ಪಟ್ಟರೆಲ್ಲ ಆಯ್ಕ ಅವು ಅಂದ್ ಕುಲ್ಲೆ ಬತ್ತೆ ವಿಟಾಲೆ ಒಂಜಿ 20 ಸಾವಿರ ಎತ್ತೋನು ಅವ ಅಂದ ಈ 10 ಎತ್ತೋನು ಯಾವ ವೈಕ್ಲೆ ಬತ್ತ ನೋಡು ಬೊಕ್ಕದ ಕುಲ್ಲೆ ಬತ್ತೆ ಕುಲ್ಲೆ ಕೂಡ